ಅಮಾಲ್ ಡುಮಾಲ್ ನಮಗ ಡುಮಗ ಅಮಾಲ್. ಹಾಯ್ ಹಲೋ ಗುಡ್ ಮಾರ್ನಿಂಗ್ ಮಾತಾಡಕ್ಲ ಎಂಚಲ್ಲಾರು. ಸೊ ರೂಮ್ ಬಿಡ್ದು ಇತ್ತೆ ಡೈರೆಕ್ಟ್ ಫ್ರೆಂಡ್ನ ರೂಮ್ ಪೋಂದಿಲ್ಲ ತುಮಕೂರಿಗೂ, ಬ್ಯಾಂಗ್ಳೂರ್ ಟು ತುಮಕೂರು ರೈಡ್. ಸೊ ಎಲ್ಲರದು ಬುಕ್ಕ ಒಂಜಿ 4 days ಒಂಜಿ ಪ್ಲ್ಯಾನ್ ಉಂಡು ಮಲ್ತದ. ಸೊ ಅವನ್ ನಾನು ಪನ್ಪೆ ನಿಕ್ಲೆಗ್ ನೆಕ್ಸ್ಟ್ ವ್ಲಾಗ್ಡ್ ಓಡೆ ಮತ್ತು ಪೋಂದಿಲ್ಲ ಅಂದು ತೂಕ ಇಂಚಾಪುಂಡು ಬಂದು ಯಾನ್ ಪ್ಲೇಸ್ದ ಡೀಟೇಲ್ ಇತ್ತೇನೆ ಪನ್ಪುಜಿ. ಸೊ ಪ್ರತಿ ಪ್ಲೇಸ್ಗೆ ಪೋನಾಕ ಅಲ್ತ ಡೀಟೇಲ್ಸ್ ಪನ್ಪೇನ. ಶಾರ್ಪ್ 7ಗೆ ಬಿಡೋಡು ಒಂದೆನ್ನಿನೆ, ಬಟ್ ಒಂಜಿ ಗಂಟೆ ತಂಡು. ಓಕೆ 7:15 ಅಂಡು 15 minutes ಲೇಟ್. ಬಟ್ ಮಲ್ಲಜ್ಜಿ ವೆದರ್ ಅಂತ ಕ್ಲೌಡಿ ಆದುಂಡು, ಮೋಡ ಉಂಡು. ಒಂದು 6ಗೆ ಬಿದ್ದೋರ್ದುಂಡ ಒಂತ ಟ್ರಾಫಿಕ್ ಕಮ್ಮಿ ಆಯ್ತು. ಬಟ್ ಈತು ಲೇಟ್ ಬಿದ್ದರೆ ನನ್ನ ಸ್ಟಾರ್ಟ್ ಆಪುಂಡು. ಅವತ್ತಂದು ವೀಕೆಂಡ್ ಫ್ರೈಡೇ ಬೇತೇನಿ. ಸೊ ಒಂತ ಟ್ರಾಫಿಕ್ ಜಾಸ್ತಿ ಆಯ್ಪುಂಡು. ಪೂರ ಊರಿಗೆ ಪೋಪುನಕ್ಲು, ಪೂರ ಆಫೀಸರ್ದು ಪೋಪುನಕ್ಲು, ಪೂರ ಕಾರ್ ಪತ್ತೊಂದು ಬತ್ತಿಪ್ಪೇರು ಹೆಚ್ಚಿನಕ್ಲು, ಕಾರ್ ಬೈಕ್ ಪೂರ ಪತ್ತೊಂದು ಬತ್ತಿಪ್ಪೇರು ಅಂಚ ವೆಹಿಕಲ್ಸ್ ಜಾಸ್ತಿ ಇಪ್ಪುಂಡು. ಎಡ್ಡೆಡ್ಡೆ ಪ್ಲೇಸ್ಗೆ ಪೋಪುನ ಪ್ಲ್ಯಾನ್ ಪಾಡ್ದ. ನನ್ನ ಎಂಚ ಆಪುಂಡು ಗೊತ್ತಿಜ್ಜಿ ಪೂರ ನನ್ನ ಎಂಚಿನ ಎತ್ತನಲ್ಲ ದೇವರನ ಕೈಟ್. ಸೊ ಟೈಮ್ ಪೂರ ಕರೆಕ್ಟ್ ಅಡ್ಜಸ್ಟ್ ಆಂಡ ಪೋಪ ಮಾತ ಪ್ಲೇಸ್ಗಳ ಆಲ್ಮೋಸ್ಟ್ 6 to 7 ಪ್ಲೇಸ್ ಕವರ್ ಮಾಡ್ಕೊಳ್ಳೋ ಪ್ಲ್ಯಾನ್ ಇಲ್ಲ. ಎಡ್ಡುಂಡು ಮಾತ ಪ್ಲೇಸ್ಲ ಎಡ್ಡುಂಡು ಸೀನರೀಸ್. ಮತ್ತು ನನ್ನ ಬರ್ಸಾದ ಕಂಡೀಷನ್ ಬೊಕ್ಕ ರೋಡ್ ಕಂಡೀಷನ್ ಎಂಚುಂಡು ಗೊತ್ತಿಜ್ಜಿ ಬರ್ಸಾಡ್ದವರ. ಸೊ ಅವನು ಮಾತ ತೂವೊಂದು. ಸೊ ಈ ನಾನೊಂಜಿ 4 days ಎಂಕ್ಲೆ ಕಂಟಿನ್ಯೂಸ್ ಲೀವ್ ಉಂಡು. ಪಂಡ ಇಂಡಿಪೆಂಡೆನ್ಸ್ ಡೇ ಮಂಡೇ ಬರ್ಪುಂಡು. ಸೊ ಅವನ್ ಪೂರ ಎಂಕ್ಲು ರೈಡ್ ಡೇ ಸೆಲೆಬ್ರೇಟ್ ಮನ್ಪುಕಂದುಲ್ಲ. ಸ್ಟೇ ಟ್ಯೂನ್ ತೋಂದಿಪ್ಲೆ. ಎಲ್ಲ ಆ್ಯಕ್ಚುಲಿ ಎನ್ನ ಒಟ್ಟಿಗೆ ಬರ್ಪುನ 2 ಜನ ಫ್ರೆಂಡ್ಸ್ ಆಕ್ಲ ತುಳು ಬರ್ಪುಜಿ ಆಕ್ಲ ಕನ್ನಡದಾಕ್ಲು. ಸೊ ಆಕ್ಲು ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೇರು ಪಂಡ ಎಂಕ್ಲೆಗ್ಲ ಫ್ಯಾಮಿಲಿಡ್ ವ್ಲಾಗ್ ಮತ್ತು ತೋಜಾವಡು ಎಂಕ್ಲು ರೈಡ್ ಪೋತಿನ ಈ ಒಂದೊಂಜಿ ವ್ಲಾಗ್ ಕನ್ನಡ ಮಲ್ಪು ಬಂದು. ಓಕೆ ಟ್ರೈ ಮಲ್ಪೇನೆ ಬಾತಿರೋದು ಪಂಡಂಗೆ ತುಳು ತಕ್ಲ ಕನ್ನಡ ಬಾತನ ಕೊಂಚ ಫ್ಲೂಯೆಂಟ್ ಬೇತನೆ ಇಪ್ಪುಂಡು. ಐನ ಟ್ರೈ ಮನ್ಪೆ ಬಾತಾರೆ. ಫ್ಯಾಮಿಲಿದೊಟ್ಟಿಗೆ ಕಾರು ಬೇತದ ಅದನ್ನೆಲ್ಲ ಟ್ರಾನ್ಸ್ಪೋರ್ಟ್ ಒಂದೇನು ಹೈರ್ ಮಂತೊಂದು ಪೋಲಿ ಆಡ ಬೈಕ್ಡ್ ಪೋಪುನ ಮಜಾ ಒಂಜಿ ಸೂಪರ್ ಡೂಪರ್. ಇಂಡಿಯನ್ ಫ್ಲಾಗ್ ಪಾಡ್ದೆ ಮುಲು ಜಾಸ್ತಿದಲ್ಲ ಮಲ್ಲ ರೈಡ್ ಎಕ್ಸ್ಪೆಕ್ಟ್ ಮನ್ಪೊಡ್ಚಿ. ಬಟ್ ಹೆಂಗೆ ಪೋಪುನ ಪ್ಲೇಸ್ ಮಾತ್ರ ಎಡ್ಡೆ ಇಪ್ಪುಂಡು. ಶೋಕ್ ಬ್ಯೂಟಿಫುಲ್ ಸೀನರಿ ಇಪ್ಪುಂಡು. ಆ್ಯಂಡ್ ಮಸ್ತ್ ಜನ ಕೇಂಡಿರು ನಾರ್ತ್ಗೆ ಪೂರ ರೈಡ್ ಪೋಪುಜಾರದ ಈಗ ಅಂಚಂದು. ಬಟ್ ಟೈಮ್ ಇಜ್ಜಿ ಎಂಕ್ಲೆಗ್ ಆಫೀಸ್ದ ಎನ್ನ ವರ್ಕ್ ಲೈಫ್ಲ ತೂಡತೆ. ಸೊ ಅಂಚದು ಎಂಕ ಆ ಟೈಮ್ ಇಜ್ಜಿ ಪೋಪುನ ಅಂಚಿನ ಟೈಮ್ ತಿಕ್ಕಡ ಒಕ್ಕ ಎಡ್ಡೆ ಚಾನ್ಸ್ ಸಿಕ್ಕನ ಗ್ಯಾರಂಟಿ ಪೋಪೇನು ಓಡೊಂದು ಉಂಡು ಮನಸ್ಸು ಮಸ್ತ್. ಬಟ್ ಯಾವುದಕ್ಕೂ ಟೈಮ್ ಸೆಟ್ ಆಗ್ತಾಯಿಲ್ಲ. ಆ್ಯಕ್ಚುಲಿ ರೂಮ್ ಅವ್ರದ್ದು ಅಡೆಗೆ ತುಮಕೂರು ಕೊಂಚ 100 kilometer ಉಂಡು. ಸೊ ಎಲ್ಲ ರೂಮ್ ಉರ್ದು ಆಯ್ನ ಇಲ್ಲಾಗ ಒಂಜಿ 120 kilometer ಅನ್ನು ತೋಜ ಒಂದಿತ್ತು ತೂಕ ಒಂದು ದಾದ ಬಂಡ. ನಾನು 1 hour 20 minutes ಉಂಡು 74 kilometer. ಬಟ್ ಸ್ಟ್ರೈಟ್ ನಮ್ಮ ನೆಲಮಂಗಲದ್ದು ಸ್ಟ್ರೈಟ್ ತುಮಕೂರು ರೋಡು ಅಲ್ಪ ತುಮಕೂರು ಮುಟ್ಟ ಬನ್ನಗೊಲ್ಲ ಡಿವಿಯೇಷನ್ ಇಪ್ಪು ಜತಂಡ್ರ. ಸೊ ಪೋಯಿ ಕ್ಲೈಮೇಟ್ ಇತ್ತು ಅಂತ ಕ್ಲಿಯರ್ ಅಂಡು ಇತ್ತ ಫುಲ್ ಕ್ಲಿಯರ್ ಅಂಡಟೆ ಎಕಡೆ ಅಂತ ಮೋಡ ಇತ್ತಾನೆ ಬರ್ಸ ಬರ್ಪಣ ಅಂದೆನ್ನೆ. ಲಗೇಜ್ ಮತ್ತು ಪ್ಯಾಕ್ ಆತಂದು ಪೂರ ಎನ್ನ ಅಂತ ಕ್ಯಾಮ್ರಾ ಆಕ್ಸೆಸರೀಸೇ ಜಾಸ್ತಿ ಇಪ್ಪುಂಡು ಎನ್ನ ಲಗೇಜ್ ಇರ್ದು. ಸೊ ಅವನ್ ಪೂರ ಪ್ಯಾಕ್ ಮಾಡ್ತಂದೆ. ಆಹಾ ದೊಂಬು ತೂವಂದೇನೆ ಒಂಜಿ ವಾರಾಣು ಮಾರೆ. ಮುಲ್ಪ ಬ್ಯಾಂಗ್ಳೂರು ಫುಲ್ ಮುಗ್ಗಾಲೆ ಒಂಜಿ ವಾರ ತೂಕ ಮುಗ್ಗಾಲೆ ಉಂಡು. ಇನ್ನು ಆ್ಯಕ್ಚುಲಿ ನನ್ನ ಫ್ರೆಂಡ್ ಶರತ್ನವಳು ಸ್ಟೇ ಆದ ಅವಳೇ ವರ್ಕ್ ಮಲ್ಪೇನೆ. ಇನ್ನು ಲೀವ್ ಇಜ್ಜಿ ಟ್ಯೂಸ್ಡೇ ಎಲ್ಲ ವೆಡ್ನೆಸ್ಡೆಲ್ಲ ಲೀವ್ ಪಾಡ್ದ. ಸ್ಯಾಟರ್ಡೆ ಸಂಡೇ ಮಂಡೇ ಟ್ಯೂಸ್ಡೇ ಸೊ 4 days ತಿಕ್ಕೊಂಡು ಬುಕ್ಕೊಂಜಿ ದಿನ ಸ್ಪೇರ್ ಲೆಕ್ಕ ದಿವಂದ ಪಂಡ ಇನ್ ಕೇಸ್ ಚೂರು ಲೇಟ್ ಪೂರ ಅಂಡ ಸ್ಟೇ ಆಕ ಟ್ಯೂಸ್ಡೇ ಬಂದು ಇತ್ತೆ ಮುಲ್ಪ ಲೆಫ್ಟ್ಗೆ ತಂಡ ಸೀದಾ ನಮ್ಮ ಕುಡ್ಲಾಗ ಪೋಪ್ನ ರೋಡ್ ಒಂದು
ಒಂದು ನೆಲಮಂಗಲಾಡು ಲೆಫ್ಟ್ಗೆ ಎತ್ತ ನೋಡು ಬೋರ್ಡ್ ಬಾರ್ದಾರು. ಸೊ ನಮ್ಮತ್ತೆ ಸ್ಟ್ರೈಟ್ ಬಂದಲ್ಲ ತುಮಕೂರಿಗೂ ರೋಡ್ ಇಂಚನೆ ಸ್ಟ್ರೈಟ್ ಹೈವೇನೇ ಇಪ್ಪು ನ್ಯಾಷನಲ್ ಹೈವೇ. ಸೊ ಬೇಗ ಎತ್ತುಂಡು ಆಲ್ಮೋಸ್ಟ್ ನಾನು ಅಲ್ಲಲ್ಲಿ ಟೋಲ್ ಗೇಟ್ ಸ್ವಲ್ಪ ಪೂರ ಬ್ಲಾಕ್ ಇತ್ತು ನಾವು ಅದು ಅಂತ ಪ್ರಾಬ್ಲಮ್ ಆತೆ. ನಾನು ಆತ ದಿಕ್ಕಂದು ನೆನ್ನುವೇನು ದಯಗೊಂಡ ಬ್ಯಾಂಗ್ಳೂರು ಮಾತ್ರ ಅಂಚೆ ನನ್ನ ಔಟ್ ಆಫ್ ಬ್ಯಾಂಗ್ಳೂರು ಆತ ಟ್ರಾಫಿಕ್ ಇಂಚೆ ಸೈಡ್ ಇಪ್ಪಂದು ಬರ್ಸ ಇಪ್ಪನೇರ್ದವರ ಏನೊಂಚೂರು ಗೋಪುರದ ಒಂದಕ್ಕೆ ಮೌಂಟ್ಗೆ ಪೂರ ಒಂಜಿ ಸೆಟಪ್ ಮಲ್ತದ ಒಂಜಿ ಗ್ಲೂ ಪಾರ್ದು ಒಂಜಿ ಗಮ್ಮು ಉಂಡು ಅವೇನು ಪಾರ್ದು ನೀರು ಲೈಫ್ ಅನ್ಲೆಕ್ಕ ಒಂದು ಫಸ್ಟ್ ಟೈಮ್ ಮಲ್ತೀನಿ ನಾನು. ನಂಗೆ ಗೊತ್ತಿಜ್ಜು ದೇತ ಎಂಚ ಪರ್ಫಾರ್ಮೆನ್ಸ್ ಉಂಡು ಪಂಡ ದಯಪಂಡ ಒಂಜಿ ಸೈಡ್ ಇರ್ದು ನಾವು ಬ್ಯಾಟ್ರಿದ ಕ್ಯಾಪ್ ದೆಪ್ಪೇನು ಆ್ಯಕ್ಚುಲಿ ವಾಟರ್ ಪ್ರೂಫ್ ಒಂದು ಆ್ಯಂಡ್ ಬ್ಯಾಟ್ರಿದ ಅಲ್ಪದ ಕ್ಯಾಪ್ ದೆಪ್ಪ ಪಡಾಪುಂಡು ನಮ್ಮ ಇಂಚ ವ್ಲಾಗ್ ಮನ್ಪುನ ಒಂದಕ್ಕೆ ಮೌಂಟ್ಗೆ ತಿಕ್ಕನಾಗ. ಸೊ ಐಕೊಂದು ಒಂಜಿ ಬ್ಲೂ ಟ್ಯಾಕ್ ಒಂದು ದಾದನ ಒಂಜಿ ಗಮ್ಮುಂಡು ಆ ಗಮ್ಮನ್ನು ಪಾಡ್ದೇನು. ಬಟ್ ಗೊತ್ತಿಜ್ಜು ನೀರು ಉಲಾಯಿ ಪೋಪುಂಡ ಇಜ್ಜ ಅಂದು ಪೋಯ್ಜುಂಡ ಪೋಂಡ ಮಾತ್ರ ಗೋಪುರ ಲಗಾಡಿ ಪೋಪುಂಡು ಮೊರಣೆ ಅಂತ ಇನ್ನು ಚೂರು ಶರ್ಟ್ ಒಂದು ಮಲ್ತದೆ ಪಂಡ ಒಂಜಿ ಪ್ಲಾಸ್ಟಿಕ್ ಕವರ್ ಪೂರ ಸುತ್ತದ್ದು ಐನ್ ಪೂರ ಮಸ್ತ್ ಬೇಲೆ ಮಲ್ತದೆ ಮಾತ್ರ ನೀರು ಮಾತ್ರ ಪೋಂಡ ಫುಲ್ ಮಲ್ತಿನ ಬೇಲೆ ಪೂರ ವೇಸ್ಟ್ ಅವು. ಇಜಿಂಡ ನಮಕ್ ಮೈಕಡ್ ಪಾತೆ ನಾವು ವಾಯ್ಸ್ ಕ್ಲಿಯರ್ ಅದಕ್ಕೇನುಜ್ಜಿ. ಸೊ ಆ ರೀಸನ್ಗೋಸ್ಕರ ನಮ್ಮ ಅವೇನು ಏನು ಪಿದಾಯ ತಿಕ್ಕಂಡ ವಿದೌಟ್ ಕೇಬಲ್ದಲ್ಲ ತಿಕ್ಕೊಂಡೆ ಪಂಡ ಮೈಕ್ದಲ್ಲ ಕೇಬಲ್ ತಿಕ್ಕೊಂಡೆ ಪಿದಾಯ ನಮಗೆ ಜಾಸ್ತಿ ನಾಯ್ಸ್ ಬರ್ಪುಂಡು ಏನು ಪಾತೆರ್ನು ದಾಲ ಕೇನುಜೆ ಪಂಡ ಮೈಕ್ ಇಪ್ಪುಜ್ಜಿ ಪಿದಾಯಡ್ ಇಪ್ಪುಂಡು ಅದು ಅಂಜಾದು. ಸೊ ಅದಕ್ಕೋಸ್ಕರ ಮಲ್ತೀನಿ ದಯಪಂಡ ಆಡಿಯೋ ಕ್ಲಿಯರ್ ಇತ್ತಿನ ಮಾತ್ರ ಒಂಚಿ ವೀಡಿಯೋ ತೂವರ್ಲ ಇಷ್ಟ ಆಪುಂಡು ಇಜಿಂಡ ಬ್ಲಾಗ್ ಆತ ಎಡ್ಡಾಪಿಜಿ ತೂವರ ಖಾಲಿ ಮ್ಯೂಸಿಕ್ಲ ಒಂದುಲ ಇತ್ತಂಡ. ಸೊ ಈಗ ತೂಕ ಎಂಜ ಆಪುಂಡು ಒಂಜಿ ಟೆಸ್ಟ್ಗೋಸ್ಕರ ಇತ್ತೆ ಪಾಡ್ದು ರೈಡ್ ಮಾತ್ರ ಒಂದಿಲ್ಲ. ಬಟ್ ಓಲ ಬರ್ಸ ತಿಕ್ಕುನ ಅಂದಾಜಿ ತೋಜಿ ಮೂಲು ಬಟ್ ಪನ್ನರ ಆಪುಜಿ ಎಲ್ಲದಕ್ಕ ನಮ್ಮ ಫೋನಾಗ ಅಂದವೆ ತಿಕ್ಕರಲ್ಲ ಯಾವು ಬರ್ಸ ತಿಕ್ಕೊಂಡು ಗ್ಯಾರಂಟಿ ಓಲತ್ತಂಡೆಲ್ಲ ಘಾಟ್ ಸೆಕ್ಷನ್ ದಾಂಡೆಲ್ಲ ತಿಕ್ಕೊಂಡು. ಸೊ ಅದಕ್ಕೆ ಅದು ಪ್ರಿಕಾಷನರಿ ಅದು ನಮ್ಮ ಸುರಕ್ಕೆ ಒಂದು ಪಾಡ್ನಿ ಗಮ್ಮು ನಮ್ಮ ತೋಜು ನಿಕ್ಲಿಗೆ ಈ ಬ್ಲೂ ಟ್ಯಾಪ್ ಪಾಡ್ದೆ ನಟೆ ತೂವರ ಅಂತ ಗಲಿ ತೋಜುಂಡು ಅಂಡ ದಾಲ ವಿಧಿ ಇಜ್ಜಿ ಬೇತ ದಾಲ ಆಪ್ಷನ್ ಇಜ್ಜಿ ಅದಕ್ಕೆ ನಾನು ಬೇತದಾದ ಸೊಲ್ಯೂಷನ್ ಉಂಡ ಅಂತ ಬಂದೆ ನಾನು ಒಂಚೂರು ನಾಡಾಪುಂಡು ಒಂದು ಎಲ್ಲ ಟ್ರೀ ಬ್ರೇಕ್ ದೆತ್ತೊಂದು ಮ್ಯಾಪ್ ಲೆಫ್ಟ್ಗೆ ತೋಜೊಂದುಂಡು ಐಟೆ ಪೋಂದಿಲ್ಲ ಶರತ್ ಪಂಡೆ ಲೆಫ್ಟಿಗೆ ಗತ್ತೊಂದಿಲ್ಲ ಅಂದು ಕರೆಕ್ಟ್ ಗುಬ್ಬಿ ನಮ್ಮೈತೆ ಗುಬ್ಬಿಗೆ 28 ಕಿಲೋಮೀಟ್ರ್ ಉಂಡು ಶಿವಮೊಗ್ಗ ಹೊನ್ನಾವರ ರೋಡ್ ಎಡ್ಡೆ ಉಂಡು ಇಡಮುಟ್ಟಲ್ಲ ಹೆಂಗೆ ರೋಡ್ ಎಡ್ಡೆ ತಿಕ್ಕೊಂಡು ನನ್ನದು ಹೆಂಚುಂಡು ಗೊತ್ತಿಜ್ಜಿ ಬಾಕಿದ ಬರೋ ಸಮಸ್ಯೆ ಇಜ್ಜಿ ಖಾಲಿ ಏನು ಟ್ರಾಫಿಕ್ದ ಮಾತ್ರ ಟ್ರಾಫಿಕ್ ಒಂಜಿ ಇತ್ತಂಡ ಅವೇ ನಮಕ್ ಟೈಮ್ ತಿನ್ಕೊಂಡು ಮಸ್ತ್ ನಾನೊಂದು 9:30 ಅಂಚಾಗ ರೀಚ್ ಆಪೆ ತೋಜೋಡು ಒಂಜಿ 11 ಗಂಟೆಗೆ ವರ್ಕ್ ಲಾಗಿನ್ ಆಪೆ. ವಂದನೆಗಳು ಮತ್ತೆ ಬನ್ನಿ ಕಲ್ಪತರುನಾಡು ಶೈಕ್ಷಣಿಕ ನಗರ ತುಮಕೂರು. ನನ್ನ ಗುಬ್ಬಿಗೆ 13 ಕಿಲೋಮೀಟರ್ ಉಂಡು ಮುಲ್ಪಡ್ದು ಉಲಾಯಿ ರೋಡ್ ಎತ್ತಬೋಂದುಂಡು ಇಂಚ ಮ್ಯಾಪ್ ಕೆಟ್ಟ ಒಂದತ್ತೆ ನಾನು ಪಡ್ದು 4 ಕಿಲೋಮೀಟರ್ ತೋಜೊಂದುಂಡು ತೂಕ. ನಾನು 3.9 ಕಿಲೋಮೀಟರ್ ಉಂಡು ಮ್ಯಾಪ್ ಒಂಜೊಂಜಿ ಟೈಮ್ ಒಟ್ಟಾರೆ ತೋಜ ಉಂಡು ಅವೇ ಒಂಚೂರು ಬಂಗಾತೆ ಜೋಕ್ಲೆಗ ಲಾರಿಡ್ ಲಿಫ್ಟ್ ಕೊರೊಂದಿಲ್ಲ ರೀ ಲಾಸ್ಟ್ ವೀಕ್ ಮಸ್ತ್ ಬರ್ಸ ಆಯ್ತಾನ ಪನ್ನೊಂದಿತ್ತೆ ಬಟ್ ಇನ್ನೇ ಅಂತ ದೊಂಬುಂಡು ಎಡ್ಡಾಂಡು ಇಜ್ಜಿಂಡ ಫುಲ್ಲು
ಚಂಡಿಪುರ ಅಂಡ ಅಂತ ಬಂಗಾಪುಂಡು ಬಟ್ ಮಲ್ಲೆಜ್ಜಿ ಎಲ್ಲರದಕ್ಕ ಬರ್ಸ ಬತ್ತನಲ್ಲ ತೊಂದರೆಜ್ಜಿ ದೊಡ್ಡ ಪೊಯ್ಯ ಬತ್ತವೇರು ರೋಡ್ದು ಹೋದೆ ಗದಿಪ್ಪು ಎಸ್ ಮುಟ್ಟ ಭತ್ತ ಅಚ್ಚಾ ಎಲ್ಲಿದೆಯಾ ಇಲ್ಲಿ ಶಾಪ್ ಹತ್ರ ಇದ್ದಾನೆ ಒಂದು ಶಾಪ್ ಇದೆ ನೋಡು ಸರ್ ಎಲ್ಲಿದೆಯಾ ಹಾಂ ಬಂದೆ ಬರಲಾ ಮಾತೆಲ್ಲ ಸ್ಟೇಂಜ್ ಅಲ್ಲ ತೊಗೊಂಡಿಲ್ಲ ಮಾರೆ ವಾರೆ ವಾ ಚಂದ್ರು ಹೊಸ ಮನೆ ಹೊಸ ಹೆಂಡತಿ ಅಂತ ಮಾರು ಎಷ್ಟು ಚೆನ್ನಾಗಿದೆ ರೋಡೆಲ್ಲ ರೋಡು ವ್ಯೂ ಎಲ್ಲ ಎಷ್ಟು ಚೆನ್ನಾಗಿದೆ ಚೇಪೆಕಾಯಿ ತಿಂತಿದ್ಯಾ ಚೇಪೆಕಾಯಿ ತಿಂತಿದ್ಯಾ ಇಲ್ಲ ಎಲ್ಲಿ ಮನೆ ಓಕೆ ಫೈನಲಿ ರೀಚ್ ಡೆಸ್ಟಿನೇಷನ್ ಯಮ್ಮ ಅಮ್ಮಗ ಡುಮ್ಮಗ ಅಮಾಲ್ ಡುಮಾಲ್